Dadde. Oi. Dada, Gurtonda. Gurtonda. ಎಲ್ಲ ಬರ್ತೆ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಯಾನೇನಿ ತಿಂಡ್ರದಾಲ ಮಲ್ತೊಂದಿಜ್ಜಿ ಆರು ಕೊಡ ಬಂದಾಗ ರೆಡಿಮೇಡ್ ಇಡ್ಲಿ ಕನ್ನದೇರು ಉಂತುಲೆ ತೂಪವೇ ಟಿನ್ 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 ಸಾರಿ ಅದು ಬೇಕರಿದ ಇಡ್ಲಿ ಮತ್ತು ನಮ್ಮ ಅವನೇನು ಸೆಕೆ ಬರ್ತದೆ ಈಗ ಎಕ್ಕೆ ಚಟ್ನಿದಾಲ ಮಲ್ಪು ಜರಕ್ಕೆ ಏನಾರು ನಿಗಲು ಇಜ್ಜಿ ಖಂಡಿತ ಮಲ್ಪುಜಿ ದೇವನ್ನ ಕೋಡೆ ಏನು ಕೊಡ್ಡೆದ ಕಜಿಪು ಮಲ್ತದೆ ಓಕೆ ಅವೇ ಕಜಿಪುಡು ರಸಟ್ಟು ಇಡ್ಲಿ ತಿಂತು ಹಿಂಗೆ ಓಕೆ ಬಲಿ ಸೆಕೆ ಬರ್ತದೆ ಈಗ ಆಲ್ರೆಡಿ ಏನು ಬರದಿರ ಬಾರ್ದೆ ಬೊಲ್ದು ಬೊಲ್ದುಂಡು ಇಡ್ಲಿ ತೂಲೆಗೆ ನೆಲಕ ನಿಜ ಬೊಲ್ದು ಬೊಲ್ದಾದ ಅದು ಇಟ್ಟೆ ಗಾಡಿ ಎತ್ತೊಂದು 1 2 3 4 5 6 7 ಸರಿ 1 2 3 4 5 6 7 8 9 10 ಓಕೆ 10 ಪುಣ್ ಓಕೆ ಬೇಯರಿದಿಕ್ಕ ಬಲೆ ಪುಣ್ ಇತ್ತಬೋದು ಮೋನ ತೆಗೆದು ಬರ್ತೀನಿ ಈಗೆಲ್ಲ ಡೈಲಿ ಕೂಲಿ ದಕ್ಕಂದೇನೆ ಬರ್ತೀರಲ್ಲ ಬೇಜಾರು ಮಾಡ್ಕೊಚ್ಚಿ ಈಗಲೇ ಗೊತ್ತಿತ್ತು ಜೊತೆ ಇನಿ ಬಂತ ಕೂಲಿ ಡೈಲಿ ನಿಕಲ್ದ ಕಾಂಡೆ ಬ್ರೇಕ್ಫಾಸ್ಟ್ದ ವೀಡಿಯೋಸ್ ಉಂಟಲ್ಲ ಕೂಲಿ ಮೋನೆಗೆ ನೀರು ಪಾಡ್ಯಂದೇ ಬರ್ತೀನಿ ಇಲ್ಲಿ ಬೇಯೊಂದುಂಡು ಬೇಯ್ಪಿನತ್ತು ಜನ ಸೆಕೆ ಸೆಕೆ ಬರ್ತೀನಿ ಓಕೆ ನುಪ್ಪು ಗಾಡಿ ಬಾಡಿಗೆ ಬೆಂದುರ್ದು ಗಾಡಿಯೇ ಓಕೆ ಬಾಯ್ ಪಪ್ಪನ ಶಾಲೆಗೆ ಹೋಗ್ತಾರತ್ತ ತಿನ್ಲೆ Sì, anche tu oggi mobiile fatto Tille, tille. Mukkale, lecak mukkale. Attene mukkale tille, shoka pundu. Oh, lecak tulu. Oh, lecak. ವಾಮಾಡ ಎಂಕಲ್ನಲ್ಲಿ ಪಕೋಟ ಚೂರು ಪಾನಿ ಬಂಡಿ ಬರ್ಸ ಇದ್ದೀನಿ ಇನಿ ಮಾತ್ರ ಕುಲ್ಲರೆ ಆಪಿಚ್ಚಿ ಅಂಚ ಏನಿತ್ತೆ ಎಂಕುಲು ಒಣಸಗ ಕುಲ್ಲಿನಿ ಬಡವಡು ದಾಲ ಬಲ್ಲಿ ಬಟ್ಟಲು ತೋಚ್ ಬಲ್ಲಿರ್ನ ಬಾಬನ ಬಟ್ಟಲು ಉಂಡು ಬಾಬೆಲ್ಲ ಉಂಡ್ರಗಿಲ್ಲಿ ஞாನ ಉಂಡ್ರಗಿಲ್ಲಿ ಕೊಡೆದ ಕೊಡ್ಡೆ ಗಜಿ ಪುಂಡು ಉಣ್ಕಾ Oh, mozzarella! Oh my God! Oh, mozzarella! ಇದು ಮೊಸಳೆಗೆ ಮೊಸಳೆ ನಮಗೆ ಬನ್ನಿ ಮೊಸಳೆ ಓ ಮೊಸಳೆ ಕಜಿಪುದು ಅರೆ ಪುಡಿ ಅಂಚ ಇದ್ದೀನಿಯ ನೀರಿಡು ಬರ್ಪಿನ ಅವ್ರದ್ದು ಮೊಸಳೆ ನೀರಿಡತ್ತಪ್ಪುನು ಹೌದಾನೆ ಅರೆ ಪುಡು ಒಯ್ದೀನಿ ಕಾಚಿಪುಡು ಎಂಚ ಒಯ್ದೀನಿ ಗೊತ್ತುಜ್ಜ ನೀರು ಬರ್ರೆ ಒಯ್ದಿನ ನೀರು ಬರ್ರೆ ಬತ್ತದು ಮೂಲು ಅರೆ ಪುಡು ಉಂಡು ಅವು ಬೀಚ್ ಉಂಟಾಳ ಬೀಚಿಂದೇನು ದಿನ ಬೀಚ್ ಉಂಟು
ಓ ಬೀಚ ಒಂದು ಅಟ್ಟ ಇತ್ತು ನಂದು ಅವ್ವೆ ಮೊಚಲೆ ಅಟ್ಟ ಮೊಸಳೆನೇ ಒಂದು ಮೊಸಳೆನಾ ಅವು ಕೊಡ್ರೆ ಮೀನಿಯಾ ಮೊಚಲೆ ಉಂಟು ಮಸಾಲದೆಲ್ಲ ಕೊಂಡ ಎಂಚ ಆಯ್ತಾ ಉಣೋಲಿ ಹೆಂಗ್ ಆಯ್ತಾ ಪುದರ್ದು ಎತ್ತದು ಈರು ಉಳ್ಳೆ ಉಳ್ಳೆ ಬೇಗ ಏರು ಫಸ್ಟ್ ಹಾಪಿ ನಿಂದು ಅಮ್ಮನ ಬಾಬನ ಬೇಗ ಬೇಗ ಬೋಲಿ ಅಮ್ಮನ ಬೇಗ ಉಣ್ಪೆ ಪಕ್ಕ ಪಕ್ಕ ಉಣ್ಣೋಡು ಪಕ್ಕ ಪಕ್ಕ ಬೇಗ ಉಣ್ಣು ಅಟ್ಟ ಮೊಚಲೆ ತಿನ್ನು ಮಸಾಲೆ ತಿನ್ಪೇನ್ ಮಸಾಲೆ ನಿಂತೆ ಪಂಡದ ತೆಂಕ್ ತಿನ್ನರ ಹೊರ್ಗುಣೆ ಜಗುತ್ತು ಮಸಾಲೆಗೆ ಬೇಗ ಬೇಗ ತಿನ್ನಿ ಏರ್ನ ಫಸ್ಟ್ ಹಾಪಿ ನಿಂದು ಮಾಮಿ ಮೀನಾ ಅಮ್ಮ ದೀತ ತಿನ್ಲಿ ನಾವು ಮೊಚಲೆ ಅಂಚೆ ಅಂತ ಸೋಕೊಂಡೆ ಮೊಚಲೆ ತಿನ್ನು ಮಸಾಲೆ ನಾನು ತಿನ್ಪೆ ಈ ಮೀನು ತಿನ್ನು ಮೀನು ಮೊಚಲೆ ಉಂಟು ಅವು ಮೊಚಲೆ ಇರಗಿಲ್ಲ ಮಸಾಲೆನೇನಾ ಕಾಜಿಪು ಹಾಂ ಹೌದು ಬೀ ಬರ್ತೀನಿ ನಿನ್ನ ಏರು ನಿನ್ನ ನಿನ್ನ ಆಗ್ತದೆ ಈರ್ನ ಗೋಳು ಬೀದ ಬರ್ತೀನಿ ಕೆಬಿರ್ದು ಒಯ್ದಿನ ನಿನ್ನ ಆಟ ಈರ್ನ ಅವು ನಿನ್ನ ಎನ್ನಟ್ಟು ಈರ್ನ ಬ ನೋಡಿ ಈರ್ನ ಓ ಮೊಚಲು ಬರ್ತೀನಿ ನೋಡ ಈರ್ನ ಬುಕ್ ಹಿಡಿತು ಮಸಾಲೆ ಬುಕ್ಕುದಲ್ಲ ಇಡು ಹತ್ತ ಇಚಿ ಕ್ರೊಕೊಡೈಲ್ ಮಸಾಲೆ ಅವು ಕಾಜಿಪು ಒಯ್ದೀನಿ ನಾನು ಕಾಜಿಪು ಮಲ್ತು ತಿನ್ನುಂಡೆ ನಮ್ಮ ಮಸಾಲೆ ಲೆಕ್ಕನೆ ಅಪ್ಪ ಮಸಾಲೆ ಲೆಕ್ಕನೆ ಅಮ್ಮ ಅಮ್ಮ ಮಸಾಲೆ ಬಾಬಾ ಮಸಾಲೆ ಅಪ್ಪನು ಎಂಚ ಎಂತ ಪಪ್ಪ ಪಪ್ಪ ಮಸಾಲೆ ಎಲ್ಲ ಅಪ್ಪನು ಪಪ್ಪ ತಿನ್ನುಂಡೆ ಅತ್ತ ಅಮ್ಮ ತಿನ್ನೊಂದಿಲ್ಲನಾ ಅಮ್ಮ ಮಸಾಲೆ ಹಾಕೊಂಡು ఒక బాబా తిండా బాబా మజాలు హ్యాపీని పప్ప తిన్నుండ పప్ప మజాలు హ్యాపను బిల్లి తిండా బిల్లి నకులు తిన్నుండ బిల్లి నకుల మచ్చలు హ్యాపారు తింటాడు వీడు తింటాడు ಮಸಾಲೆಗೆ ಮುಳ್ಳು ಮುಳ್ಳು ಬರೀ ಇಟ್ಟಿದೀವೋಡು ಅಂಚ ಬಟ್ಟಿಚ್ಚು ಹೇ ಅಂಚ ಮಲ್ ಬರೀಚಿ ಈರ ಉಪ್ಪು ನೀರ ಉಣ್ಣೋಡು ಉಣ್ಣು ಓಕೆ ಈ ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದಿಲ್ಲ ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬರ್ ಪುರಾತ ಜನ ಮಾತೆಲ್ಲ ಸಬ್ಸ್ಕ್ರೈಬರ್ ಅಲ್ಲೇ ಇಂಚೆನೆ ಮೋಕೆ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಹಾ ನುಪ್ಪು ದಕ್ಕರಲ್ಲಿ ಬಾಬಾ ಬೊಕ್ಕ ಜೋಜಾವು ಪೆಟ್ಟು ಕೊರ್ಪೇರು ತುಲ ಓಕೆ ಬಾಯ್ ಬಾಯ್ ಬಲ್ಲೆ ಬಾಯ್ ಬಲ್ಲೆ ಬಾಯ್ ಬಾಯ್ ಹೇಯ್ ಓಕೆ ಬಾಯ್